Ullarandana jora and Ojitati Korondik. I would request all of you to put your hands together. Yes, thank you so much, Anchane. Sushmita, Matrate. Vanala Bari strong Adupad, Nana Dumba, Mukala, Bovishal Bari Purla Country, Upad and the Panondo, Indite Sushmitana, Amabaka Papa, Rajala, Mujala Nikil Kuludu, Awaji Madirangana, Sushmitana, Kaike, Porludinja the Korodo, Matra Nikil Matala Jora and Ati the word to give Porlun and Allah begin. Dance class open Monday. Excellent dance, but very interesting to do. Yeah, dance taken.
घुमा छम छम पायल घुंघरू बजने प्यार कुटमा लाल प्यार कंगना हाथ में चूड़ी छनहरा लाल प्यार कंगना हाथ में चूड़ी छनहरा चुनरी तेरी आए हाय चुनरी तेरी चमकनी गुलाबी शरारा अरे चुनरी तेरी चमकनी गुलाबी शरारा. Okay, I would request all of you to be in a line, curved line. Yes. Okay, the game is very simple. Okay, when I tell clap, you need to clap your hands like this. ಹಿಂಗೆ clap ಹೊಡಿಬೇಕು. Hand ಅಂತ ಹೇಳುವಾಗ ಎರಡು ಕೈಯನ್ನ ಹೀಗೆ ಮೇಲೆ ಎತ್ತಬೇಕು. You need to lift both your hands up. Okay, and when I tell shoulder, you need to touch your shoulders, both your shoulders. Yes, and knee, you need to bend a little and touch your knee. Okay, okay da. So ಯಾನಂಚ ಕಂಟಿನ್ಯೂಸ್ ಪನ್ನೊಂದುಪ್ಪೆ ಏರ್ ಮಿಸ್ಟೇಕ್ ಮಲ್ಪೇರ್ ಅಕಲ್ ಔಟ್. Okay, the one who commits mistake will be out. Okay no? Well, ready ah? Go pere. Nikil lanche, nikil stage it joke lutadi, but nikil lanche ne feel avada. Yaha car mutle, kai mutle, clap mutle but. Okay na? Clap, knee, shoulder, claps. Okay, air mata baggiyar pura out bale. Baggiyar air mata. Well, ite ante kai talutule. Okay, get closer. Super. Clap, hands, shoulder, knee, shoulder, knee, claps. Here what with the clap? Well, here out. Okay, shoulder, knee, claps, hands, knee, shoulder. Okay, cross shoulder. Well, shoulders, knees, clap, shoulder, out. Irla out. Okay, mujiyana. Only 3. Clap, hands, shoulder, knee, clap, hands, shoulder, knee, clap. You are out. Okay, rendu jana upunu two kai clap, hands, shoulder, knee, clap, shoulder, knees, clap, hands. Untule rajala same baltare. Okay, clap, shoulder, knee, hands, shoulder, clap, shoulder, knees, hand, clap, shoulder, knees, clap. So the winner is none other than Advait. Advait agbaru jora ratati anchana Advait gochi prize undu. Ee prize nu yaru korpar. Okay, Madhumala korane, Sushmita korane. So can I have the honor? Yes, congrats for the prize. Anchan, ನನ್ಯಾಕೆ ಕಂಡಳು ಒಮ್ಮೆಲೆ ತಿರುಗಿ ಹಿಂಗ್ಯಾಕೆ ನಕ್ಕಳು ನನ್ನ ಎದೆಗೆ ಅಲಾರಾಮು ಇಟ್ಟಳು ಹೃದಯ ಒಂಟಿ ತುಪ್ಪಲು ಅದಕ್ಕೆ ಕಾಲು ಇಟ್ಟಳು ಸ್ವಲ್ಪ ವಿಸ್ಮೈಲು ಕೆಲಸ ಕೊಟ್ಟಳು ಬಯಕೆ ಬಾಗಿಲು ಕಟ್ಟಲು ಬೆಡಗಿ ಮಾತು ಬಿಟ್ಟಳು ಸ್ಲೀವಿಗೆ ಸ್ಲೀವು ಸೋಕಲು ಸೀದಾ ಹೊಟ್ಟೆ ಬಿಟ್ಟಳು ಬೊಂಬೆ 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 ನನ್ನ ಮುತ್ತು ಬೊಂಬೆ ನಿನ್ನೆ ತನಕ ತಿಳಿಯದು ಪ್ರೇಮದ
ವಿನ್ನರ್ ಆದುಪ್ಪೇರು. ಓಕೆ, ಆ ಲಕ್ಕಿ ವಿನ್ನರ್ ಏರಂದು ತೋಡ್ನಾಡ ನಿಖಲ್ ಕುಲ್ದಿನಲ್ಪ ಶೇರ್ದ ಅಡಿತುಲೆ ಲಕ್ಕದುಂತುಲೆ ಶೇರ್ದ ಅಡಿಡುಲೆ ಒಂಜಿ ರಡ್ಡು ಸ್ಟಿಕ್ಕರ್ಸ್ ಒಪ್ಪುಡು ವಲ್ಲ ರಕ್ಷಿತನ ಮಮ್ಮಿನ. ಸೊ ಆ ಸ್ಟಿಕ್ಕರ್ ಏರ್ನ ಶೇರ್ದ ಅಡಿಟುಂಡು. ದೇ ಆರ್ ಗೋಯಿಂಗ್ ಟು ಬಿ ದ ಲಕ್ಕಿ ವಿನ್ನರ್ ಆಫ್ ಟುಡೇಸ್ ಇವೆಂಟ್. ಶೇರ್ದ ಅಡಿಟ್ಟು ತೂಲೆ ಕೆಂಪು ಕಲರ್ದ ರಡ್ಡು ಒಲ್ಲ ಸ್ಟಿಕ್ಕರ್ ಉಂಟು. ರಕ್ಷಿತಾ ಮೇರಿನ ಮಮ್ಮಿ ಶಕುಂತಲ ಆಂಟಿ ಪಾಡ್ನಂಚಿನ ಸ್ಟಿಕ್ಕರ್ ಒಲ್ಲ ಸ್ಟಿಕ್ಕರ್ ರಡ್ಡು ಬಿಂದಿ ಶೇರ್ದ ಅಡಿಟುಂಡು ತೂಲೆ ಏರ್ ಲಕ್ಕಿ ವಿನ್ನರ್ ಆದುಲ್ಲೇರ್ಕೊಂಡು ಶೇರ್ದ ಅಡಿ ಕರೆಕ್ಟ್ ಆತೂಲೆ. ಸೊ ಇನಿ ಬತ್ತಿನ ಲೇಸಿಡೆ ಮಾತಾ ಬಿನ್ನೆರಡು ಏರಾಡ ಊರಿ ಲಕ್ಕಿ ವಿನ್ನರ್ ಆದು ಪೇರು ತಿಕಡೆ ಶೇರ್ದ ಬಿತ್ತದ ಪ್ಲೇಯರ್ ಸ್ಟಿಕ್ಕರ್ದೇ ಪೊಡ್ಚಿ ಶೇರ್ ಐದು ಕೊಡಂಜಿ ಉಂಟದುಲೆ ಸ್ಟಿಕ್ಕರ್ ಶೇರ್ ಬಿತ್ತದ ಪ್ಲೇ ಒಂಚೂರು ಚೇರ್ ಅನ್ನು ಎತ್ಬೋದಾ ಸ್ವಲ್ಪ ಕುಡಿಯೋ ಪ್ಲೀಸ್ ಲಿಫ್ಟ್ ದ ಚೇರ್ ಅಪ್. ಓಕೆ, ಆ ಸ್ಟಿಕ್ಕರ್ ಇದೆ ತೊಂದರೆ ಇಲ್ಲ. ಓಕೆ, ಸೊ Satyavani Ramesh, superb. So you have been the lucky winner of today's event. So ladies and gentlemen, put your hands together to welcome Satya Ramesh on the stage. So you have been the lucky winner of today. ಉಮನಾಥ್ ಭಾರತಿ ದಯಮಾಡಿ ಮಿತ್ತ ಚಾವಡಿಗೆ ಬರ್ತದೆ ಒಂಜಿ ಇನ್ನಾಮನ್ನು ಕೊರಡು ಬಂದು ಕೇಳೋದಿಲ್ಲ. ಸೊ ಸತ್ಯ ರಮೇಶ್ ದಯವಿಟ್ಟು ವೇದಿಕೆ ಮೇಲೆ ಬರಬೇಕಾಗಿ ಕೇಳ್ಕೊಳ್ತಾ ಇದ್ದೇನೆ. ಅದೇ ರೀತಿ ಉಮನಾಥ್ ಭಾರತಿ ಇವರಿಗೆ ಎನ್ನಾಲು ಪಂದು ಮಾಯೋ ಕೋದ ಊರುಡೊಂಜಿ ಜತ್ತು ಬತ್ತಿನಾಲು ಎನ್ನ ಮನಸ್ಸು ಮಾಲೊಂದುಂಡು ಆಲೆ ಎನ್ನಾಲು ಪಂದು ಮಾಯೋ ಕೋದ ಊರುಡೊಂಜಿ ಜತ್ತು ಬತ್ತಿನಾಲು ದಾನೆ ಬಿನ್ನಾನ ಆ ಪನ್ನೀರ ದಾನೆಗು ಬರ್ಸೋದ ಬಡಿಮುತ್ತು ಜಾರಿ ಲಕಾನ ಕನ್ನದ ದೃಷ್ಟಿಗೆ ಒಂಜಿ ಬಟ್ಟದಿ ಕಾನ ಬೈದಿನ ಗೌಜಿಟ್ಟು ನನ್ನ ಪೊಪ್ಪುಜೆ ಕನ್ನದರ ತಲ ಮುಚ್ಚಾಂದನೆ ಅಲೆನೆ ತೂಪುಂಡೆ ಕಡವರು ಕವಿತೆ ದಿನ ಕನಟು ಬಹತ್ತು ಕಣ್ಣ ಕೊಳ ಕಪ್ಪನ್ನ ನೀವು ಮುಟ್ಟಂಗಿಲ್ಲ. ಓಕೆ, ಬಟ್ ಮ್ಯೂಸಿಕ್ ಸ್ಟಾರ್ಟ್ ಆದ ಕೂಡಲೇ ಬೇರೆಯವರ ತಲೆ ಮೇಲೆ ಇರುವ ಕಪ್ಪನ್ನ ನೀವು ಕೆಳಗೆ ಹಾಕಬೇಕು. ಓಕೆ,
ಒಂದು ವೇಳೆ ನಿಮ್ಮ ತಲೆಯಲ್ಲಿರುವಂತ ಕಪ್ಪು ಕೆಳಗೆ ಬಿದ್ದರೆ ಯು ಆರ್ ಎಲಿಮಿನೇಟೆಡ್. ಮತ್ತೆ ನೀವು ಬೇರೆಯವರ ಕಪ್ಪನ್ನ ಕೆಳಗೆ ಹಾಕ್ಲಿಕ್ಕಿಲ್ಲ. ಓಕೆ, ಯು ಆರ್ ಎಲಿಮಿನೇಟೆಡ್. ನೀವು ಇಮಿಡಿಯೇಟ್ ಆಗಿ ಹೊರಗೆ ಬರಬೇಕಾಗ್ತದೆ. ಓಕೆ, ನಾವು ಗೊತ್ತಾಡದೆ ನಿಖಲ್ನ ತರಕಲ್ ಮುಟ್ಟಲೆ ಕೈಜಿ ಬೇತೆಕಲ್ನ ತರೆತ್ತ ಕಪ್ಪನ್ ನಿಖಲ್ ಒಂಜಿ ವೇಳೆ ನಿಖಲ್ನ ತನ್ನತಿಗೆ ಬೂರ್ನ ಐಜಿನ ಬೇತೆಕಲೆಲ್ಲ ತಿರ್ತು ಪಾಡ್ನಲ್ಲ, ಯು ನೀಡ್ ಟು ಕಮ್ ಔಟ್. ಫೈನ್, ಕ್ಲಿಯರ್ ನೋ? ಓಕೆ, ಯಾರ ತಲೆ ಮೇಲಿರುವಂತಹ ಕಪ್ ಲಾಸ್ಟ್ ತನಕ ಉಳಿಯುತ್ತೋ ದೇ ವಿಲ್ ಬಿ ದ ವಿನ್ನರ್. ಓಕೆ, ಎಸ್ ಅಂಚದಿಲೆ. Once you are done, then after that you can't touch it again. Okay? Ready? It's 3, 2, 1 ಅಂತ ಬಂತೆ. ಮ್ಯೂಸಿಕ್ ಜೋರ್ ಸ್ಟಾರ್ಟ್ ಆಗ್ಬಿಡು. ನಿಖಿಲಪ್ಪ ಗೇಮ್ ಸ್ಟಾರ್ಟ್ ಆಗ್ಬಿಡು. ಓಕೆ, ನಿಖಿಲ್ ಬೇತಕಲ್ಲ ಕಪ್ಪನ್ ತಿರ್ತಪಾಡು. ನಿಖಿಲ್ ತರ ರೀತಿನ ಕಪ್ಪನ್ ಸೇವ್ ಮಾಡ್ಬಿಡು. ಯು ನೀಡ್ ಟು ಸೇವ್ ದ ಕಪ್ ವಿಚ್ ಇಸ್ ಆನ್ ಯೋರ್ ಹೆಡ್. ಓಕೆ, well, and the game begins in 3, 2, 1 and here we go. Even you are eliminated. 3 ಜನ ನಿಖಿಲ್ ತಿರ್ತಬಲೆ. 2 ಜನ ಮಾತ್ರ ಹೊರದಿದ್ದಾರೆ. only 2 are left out. ಇಬ್ರು ಮಾತ್ರ ಉಳಿದಿದ್ದಾರೆ. ನೋಡೋಣ ಯಾರು ವಿನ್ನರ್ ಆಗ್ತಾರೆ, ಯಾರ ಕಪ್ಪನ್ನ ಕೆಳಗೆ ಹಾಕ್ತಾರೆ ಅಂತ ಹೇಳಿ. ಏನ ಲಾಸ್ಟ್ ಬರ್ಲಿ.
status has got highest number of views will get the prize. ಯಾರ ಸ್ಟೇಟಸ್ ಗೆ ಬಹಳ ಅತಿ ಹೆಚ್ಚು ವ್ಯೂಸ್ ಬಂದಿದೆಯೋ ಅವರಿಗೆ ಒಂದು ಪ್ರೈಸ್ ಇದೆ. ಮ್ಯಾಮ್ ಎಷ್ಟಿದೆ? 31 ವ್ಯೂಸ್. ಬೇತೆ ಇರಬಾರ್ದು. 46 ವ್ಯೂಸ್. ಸ್ವಲ್ಪ ಎಲ್ಲ ಮಾಡ್ತಾರ? 37. ಓಕೆ, 46 ಹೈಯೆಸ್ಟ್ ಉಂಟು. 75 ವ್ಯೂಸ್. 75 ವ್ಯೂಸ್ ಬೈತಾರೆ. ಮುಲ್ಪ ಎಲ್ಲ ಮಾಡ್ತಾರ? ಇಜಿ 75 ವ್ಯೂಸ್ ಉಂಟು ಹೈಯೆಸ್ಟ್ ವ್ಯೂಸ್. ಸೊ 5 ಜಾಸ್ತಿ ವ್ಯೂಸ್ ಏನೆಲ್ಲ ಉಂಟ ಮುಲ್ಪ? ಇಜಿ ಬಹುಶಃ ಏನೇ ನಾನು ಉದಾಹರಣೆ ಸುಜಿತ್ ಅನ್ನೋಗಿ ಯೋಜಿ ಪ್ರೈಸ್ ಸಿಕ್ಕೊಡು. ಸೊ ಜೋರಾದ ಮೊಬೈಲ್ ನನ್ನ ಉಲ ಇದ್ದಿದ್ದು ಜೋರಾದ ಸುಜಿತ್ ಅನ್ನೋಗಿ ತಾಟಿ ಕೊಡ್ಲೆ. ಸೊ ಸುಜಿತ್ ಅನ್ನ ಯೋಜಿ ಹೈಯೆಸ್ಟ್ ವ್ಯೂಸ್ ದ ಕಾಂಪಿಟೇಷನ್ ಆರ್ ವಿನ್ ಆಟೇರೆ. ಸೊ ಸುಜಿತ್ ಅನ್ನ ದಯಮಲ್ದ ಮಿಕ್ಕ ಚಾವಣಿಗೆ ಬರ್ತದೆ ಯೋಜಿ ಪ್ರೈಸ್ ಅನ್ನು ಸ್ವೀಕಾರ ಮಾಡ್ಕೊಂಡು ಬಂದಕ್ಕೆ ಅನ್ನೋದಲ್ಲ. ಸೊ ಸುಷ್ಮಿತಾ ಮೇರಿನ ಪಪ್ಪ ಶ್ರೀಯುತ ಉಮೇಶ್ ದಯಮಲ್ದ ಮಿಕ್ಕ ಚಾವಣಿಗೆ ಬರ್ತದೆ. ಸುಜಿತ್ಗೆ ಒಂದು ಪ್ರೈಸ್ ಕೊರಡು ಬಂದಕ್ಕೆ ಅನ್ನೋದಿಲ್ಲ. ಅಂಡ್ ಅಂಚನೆ ಮಾತಿನ ಜೋರನ್ನ ತಾಟಿಕೊರ್ಲೆ ಸುಜಿತ್ಗೆ. ಸೊ ಹಿ ಹ್ಯಾಸ್ ಬಿಕಮ್ ದ ವಿನ್ನರ್ ಆಫ್ ದಿಸ್ ಗೇಮ್. We're
ಹೇಳಿದ ಹಾಗೆ ನನಗೆ Gangnam Style. Gangnam Style. Gangnam Style.
Everybody put your hands up and make some noise. थोड़ा जेंटल सा होके, थोड़ा सेंटी सा होके, थोड़ा मेंटल सा होके, सारे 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 It's not true. लक्ष्मी के लक्ष्मी के चूड़ी छनहरा लाल कर गगन हाथ में चूड़ी छनहरा
चुनरी तेरी आए हाय चुनरी तेरी चमकनी गुलाबी शरारा अरे चुनरी तेरी चमकनी गुलाबी शरारा